ಮಾತೆರೆಗ್ಲ ತನ್ವಿ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನ್ನು ಯಾನೊಂಜಿ ಬಾರಿ ಶೋಕದ ಸಂಪಾಯಿನ ಒಂಜಿ ಫ್ರೂಟ್ ಸಲಾಡ್ದ ವಿಡಿಯೋ ಪಾಡೊಂದುಲ್ಲೆ ತೂಲೆ ನಿಗ್ಲಿಗೆ ಇಷ್ಟ ಆವು. ನಿಗ್ಲಿಗೆ ಈ ವಿಡಿಯೋ ಇಷ್ಟ ಅಂಡ ನಿಗ್ಲೊಂಜಿ ಐಕೊಂಜಿ ಲೈಕ್ ಕೊಡ್ಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬಕ್ಕ ಏರ್ ಮಾತ ಎನ್ನ ಚಾನಲ್ಗೆ ಪೊಸಕ್ತು ಆಗಲಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೆಂಕ್ ಸಪೋರ್ಟ್ ಮಲ್ಪಲೆ. ಇತ್ತೆ ಒಂಜಿ ಬಾರಿ ಶೋಕದ ಫ್ರೂಟ್ ಸಲಾಡ್ ಮಲ್ಪುಗ ಐಕಾದಿಯಾನು ತುಲೆ ಒಂತೆ ದಾಳಿಂಬೆಗೆ ತೊಂದೆ, ಒಂಜಿ ಆ್ಯಪಲ್ ಕಟ್ ಮಲ್ತಿಗೆ ತೊಂದೆ, ಬೊಕ್ಕ ಒಂಜಿ ರಡ್ಡ್ ಪರ್ಂದು ಕಟ್ ಮಲ್ತಿಗೆ ತೊಂದೆ. ನಿಗಲೆ ಬೇತೆ ಫ್ರೂಟ್ಸ್ ಹೂ ಬೋಡನೆಲ್ಲ ಗೆತ್ತೊಲ್ನೆ ಪುಲೀತ ಫ್ರೂಟ್ಸ್ ಗೆತ್ತೊನೊಡ್ಚಿ ಐಕಾದಿಯಾನ ಅರ್ಧ ಲೀಟರ್ ಪೇರು, ಬೊಕ್ಕ ಒಂಜಿ ಕಪ್ ಪೇರು ಬೇತೆನೆ ಗೆತ್ತದಿ ಒಂದೆ ತುಲೆ. ಬೊಕ್ಕ ಟೂಟಿ ಫ್ರೂಟಿ ಒಂದು ಆಪ್ಷನಲ್ ಬೋಡ್ಡ ಮಾತ್ರ ಪಾಡ್ಲೆ, ಒಂದು ಕಸ್ಟರ್ಡ್ ಪೌಡರ್ ಮಲ್ಲ 2 ಸ್ಪೂನ್ ದಾದಿಗೆ ತೊಂದೆ. ಸಕ್ಕರೆ ನಿಗಲೆ ತೀಪೆಗೆ ಅನುಸಾರ ಪಾಡ್ಲೆ, ಏತ ತೀಪೆ ಬೋಡು ಆತು. ಇತ್ತೆ ನಮ್ಮ ಸುರುಕು ಪೇರು ಬೆಚ್ಚ ಮಲ್ಪುಗ ತುಲೆ ಪೇರು ಇತ್ತೆ ಬೆಚ್ಚದಿಯ ಪೇರು ಸರಿ ಕೊದಿ ಬರಡು ಪೇರು ತುಲೆ ಪೇರು ಲಾಯ್ಕ್ ಕೊದಿ ಬತ್ತಣಿ. ಇತ್ತೆ ಪೇರು ಕೊದಿ ಬನ್ನಾಗ ನಮ್ಮ ಕಸ್ಟರ್ಡ್ ಪೌಡರ್ನ ಕಲತ್ತದು ದೀಕ ಒಂದು ಕೊದಿ ಬರಡಂಚೆನೆ ತುಲೆ ಕಸ್ಟರ್ಡ್ ಪೌಡರ್ ಇತ್ತೆನೆಕ್ ಒಂತೆಂತೆನೆ ಪೇರು ಪಾಡ್ದು ಅವೇನು ಲಾಯ್ಕ್ ಗೆಂಟು ಬರ್ರೆ ಬಲ್ಲಿ ಶೋಕ್ ಮಲ್ತದು ಕಲಪುಗ ಭಾರಿ ಶೋಕ್ ಹಾಕೊಂಡು ಫ್ರೂಟ್ ಸಲಾಡ್ ಸೆಕೆ ತಪ್ಪಗ ಭಾರಿ ಶೋಕು ತಿನ್ನರೆಗೊಂದು ಸಂಪು ಚಳಿ ದಪ್ಪಗ ಕೋಲ್ಡ್ ತಿನ್ನರೆ ಪೋರ್ಚಿ ಕಲಪುಗ ಲಾಯ್ಕ್ ಮಲ್ತರಿ ಗೆಂಟು ಆಯ್ಚಿತ್ತುಲೆ ನೀರಾಂಡ್ ಚೆನ್ನ ಪೂರ ಪೇಪಾಡ್ಗ ಇದು ತುಲೆ ಒಂದು ಪೇರಿಗೆ ಒಂದೆಂತನೇ ಪಾಡ್ದು ಕಸ್ಟರ್ಡ್ ಪೊಡಿ ಕಲದ್ದಿತ್ತವೇನು ಒಂದೆಂತನೇ ಪಾಡ್ದು ಕಲಡಗ ಪೇರು ದಪ್ಪ ಬರ್ಕೊಂಡಿತ್ತು ತಿರ್ಗಾಂದು ಉಪ್ಪುಗತ್ತಲೆ ಇದು ನೆಕ್ಕೆ ನಾನು ಸಕ್ಕರೆ ಪಾಡುವೆ ನಿಗಲೆ ತೀಪ ಏತ ಬೋಡು ಆತು ಪಾಡ್ಲೆ ಎಲ್ಲ ಪಾಡಿ ಅರ್ಧ ಲೀಟರ್ಗೆ 2 ಸ್ಪೂನ್ ಆತು ಕಸ್ಟರ್ಡ್ ಪೌಡರ್ ಪಾಡ್ಲೆ. ನಾನು ಅರ್ಧ ಲೀಟರ್ ಪೇರಿಗೆ ಒಂದು 1/4 ಲೋಟದಾತು ನೀರು ಪಾರ್ದು ಬೆಚ್ಚ ಮಲ್ಪರೆ ದೀತಿಂತಲೆ ಒಂದಿತ್ತೆ ದಪ್ಪ ಬರೋ ನಡುತ್ತಲೆ ಹಿಂದೆ ನನ್ನೆಲ್ಲ ಒಂತೆ ದಪ್ಪ ಬರಡು ಮೀಡಿಯಂ ಫ್ಲೇಮ್ ದೀದು ಇಂಚ ತಿರ್ಗಲೆ ತಿಕ್ಕ ಅಂತಾರೆ ಒಂದು ಈತು ದಪ್ಪ ಆತಂಡು ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ. ಗ್ಯಾಸ್ ಆಫ್ ಮಲ್ತದೊಂದು ಸರಿ ಚಪ್ಪೆ ಆಯ್ ಬೊಕ್ಕ ನೆಕ್ ಫ್ರೂಟ್ಸ್ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಚಪ್ಪೆ ಬೆಚ್ಚನೆ ಪಾಡಣ ಫ್ರೂಟ್ಸ್ ಬೈಪುಣ ಅದ ಟೇಸ್ಟ್ ಆತ್ಲಾಯ್ಕ್ ಆಪುಜಿ ಒಂದು ಚಪ್ಪೆ ಆವಡು ಪೇರು ಇತ್ತೆ ತುಲೆ ಒಂದು ಈತು ದಪ್ಪ ಬೈದಂಡು ಇತ್ತೆ ನೆಕ್ ಒಂದು ಇತ್ತೆ ಚಪ್ಪೆ ಆತಂಡು ಇತ್ತೆ ನೆಕ್ ನಮ್ಮ ಕಟ್ ಮಲ್ದಿನ ಫ್ರೂಟ್ಸ್ ಪಾಡ್ಗ ಯಾನು ಪರ್ಂದು ಆ್ಯಪಲ್ ಬೊಕ್ಕ ದಾಳಿಂಬೆ ಪಾಡ್ದೆ. ನಿಗಲೆ ಬೇತೆ ಫ್ರೂಟ್ಸ್ ಇತ್ತನ ಅವಲ ಪಾಡೋಲಿ ಪುಲಿ ಬರ್ಪಿನ ಫ್ರೂಟ್ಸ್ ಪಾಡೋಲಿ ಹೊಡ್ಚಿ ಅವು ಆದಾಗ ಟೇಸ್ಟ್ ಆತ ಎಡ್ಡೆ ಬರ್ಪುಜಿ ಏತ ಫ್ರೂಟ್ಸ್ ಪಾಡ್ಯಾರ ಆತ ಲಾಯ್ಕ್ ಜಾಸ್ತಿ ಕೊಡ್ರೆ ಜಾಸ್ತಿ ಪಾಡ್ಲೆ ಒಂದೇನೈತೆ ಲಾಯ್ಕ್ ಮಿಕ್ಸ್ ಮಲ್ತಿಗೆ ತೊಂಗ ತುಲೆ ಇತ್ತೆ ಒಂದು ರೆಡಿ ಆಂಡ್ ಒಂದೆನ್ನಿಗಲು ಫ್ರಿಜ್ ಇಡು 1 ಗಂಟೆ ದೀನೇಡು ಬೊಕ್ಕ ತಿನ್ಲೆ ಮಸ್ತ್ ಕೋಲ್ಡ್ ಲಾಯ್ಕ್ ಹಾಕೊಂಡು ಜೋಕ್ಲೆ ಮಾತ್ರ ಚಳಿ ತಪ್ಪಗ ಕೋಲ್ಡ್ ಕೊರೊಡ್ಚಿ ಇಂಚೆನೆ ನಮ್ಮ ಇತ್ತೆ ಪೇರು ಚಪ್ಪೆ ಆಯ್ಬಕ ಪಾಡುವತ್ತೆ ಇಂಚೆನೆ ಕೊರ್ಲೆ ಇತ್ತೆ ಪಂಡ ಚಳಿ ಪಂಡ ಇತ್ತೆ ಕೆಮ್ಮ ಶೀತ ಪೂರ ಸೀಸನ್ ಆದ್ಬೋದು ನಿತ್ತೆ ನಮ್ಮ ಹೆಲ್ತ್ ನಮ್ಮ ಕೇರ್ ಮಲ್ತಡ ಮಾತ್ರ ಇತ್ತೆ ನಂಗೆ ಲೈಫ್ ಅಂಚಾತಂಡು ತುಲೆ ಅಂಚಾದು ಚಳಿ ತಪ್ಪಗ ನಿಂಗೆ ಇಂಚೆನೆ ತಿನ್ನಲೆ ಇಂಚ ತಿಂದಲ್ಲ ಒಂದು ಚಪ್ಪೆ ಆಯ್ಬೇಕು ಸರಿ ಚಪ್ಪೆ ಆಯ್ಬೇಕು ತಿಂದಡ ಟೇಸ್ಟ್ ಹಾಕೊಂಡು ಫ್ರಿಜ್ ಇಡು 1 ಗಂಟೆ ದೀದು ತಿಂದಡ ಬೊಕ್ಕಲ ಲಾಯ್ಕ್ ಹಿಂದೆ ತುಲೆ ರೆಡಿ ಆಂಡ್ ಇತ್ತೆ ಒಂಜಿ ಒಂದೇನು ಸರ್ವ್ ಮಲ್ತಿಗೆ ತೊಂಗ. ಡ್ರೈ ಫ್ರೂಟ್ಸ್ ಇತ್ತನಲ್ಲ ಪಾಡೋಲಿ ನೆತ್ತ ಮಿತ್ತು ಯಾನು ಅಂತೆ ಟೂಟಿ ಫ್ರೂಟಿ ಪಾಡೊಂದುಲ್ಲೆ ಒಂತೆ ಶೋಕ್ ಹಾಪುಂಡು ಜೋಕ್ಲೆ ಕೊರ್ನಾಗ ಅಂತೆ ಪೊರ್ಲು ಮಲ್ತದು ಇಂಚ ಮಾತ ಕೊರ್ಂಡ ಮಸ್ತ್ ಇಷ್ಟ ಮಲ್ತು ತಿನ್ಪೇರು ತುಲೆ ಜೋಕುಲು ಪಂದತ್ತು ಮಲ್ಲಾಗಲ್ಲ ಇಂಚೇನೆ ತುಲೆ ಏತು ಶೋಕಾಂಡು ತುಲೆ ಟೇಸ್ಟ್ಲ ಸೂಪರ್ ಹಾಪುಂಡು ನಿಗೆಲ್ಲ ಅವರ ಟ್ರೈ ಮಲ್ಪ್ಲೆ
ತುಲೆ ನಿಗ್ಲೆಗೆನ್ನ ಈ ರೆಸಿಪಿ ಇಷ್ಟ ಅಂಡ ಈ ರೆಸಿಪಿಗೆ ಒಂಜಿ ಲೈಕ್ ಕೊರ್ಲೆ ఒక ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆಂಕ್ ಸಪೋರ್ಟ್ ಮಲ್ಪ್ಲೆ ಇಂಚೆನೆ ಯಾನು ನನ್ಲಾತ ಎಡೆಡ್ಡ ರೆಸಿಪಿ ದೊಟ್ಟಿ ಯಾನು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಈ ವಿಡಿಯೋ ತೂಯಿನೇಕ್ ನಿಗ್ಲೆ ಮಾತ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೆಲು